ಮಾತ ತುಳುವ ಬಂಧುಲೆಗ್ ಮೋಕೆದ ಸೊಲ್ಮೆಲು. ಯಾನ್ ಶ್ರೀಮತಿ ತಾರಾ ಉಮೇಶ್ ಆಚಾರ್ಯ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆದಿಯಾದ್ ಯಾನ್ ನಿಕ್ಲೆಡ ಮಾತೆರ್ಡಲ ಬಿನ್ನಪ ಮಲ್ತೊನುನು ಎಂಚಿನ ಪಂಡ, ಸತ್ಯ ಧರ್ಮೊಗು ಪುದರಾಯಿ ಈ ನಮ್ಮ ತುಳುನಾಡುಡ್ ನಮ್ಮ ನಾಡ್, ಭಾಷೆ, ಸಾಹಿತ್ಯ, ಸಂಸ್ಕೃತಿದ ಒರಿಪುಗಾದ್, ಐತ ಬುಳೆಚ್ಚಿಲ್ ಗಾದ್ ತುಳುನಾಡುದ ಒಂಜಾತ್ ಸಂಘ ಸಂಸ್ಥೆಲು, ಬೇತೆ ಬೇತೆ ಸಂಘಟನೆಲು ಬಾರಿ ಒಂಜಿ ಎಡ್ಡೆ ರೀತಿಡ್ ಸ್ವಂತ ಸ್ಫೂರ್ತಿಡ್ ಬೇಲೆ ಬೆನೊಂದುಲ್ಲೆರ್. ನನೊಂಜಿ ಮರ್ಗಿಲುಡ್ ತುಳು ಭಾಷೆ ನಮ್ಮ ರಾಜ್ಯದ ಅಧಿಕೃತ ಭಾಷೆಯಾದ್ ಘೋಷಣೆ ಆವೊಡು, ಅಂಚನೆ ನಮ್ಮ ತುಳು ಭಾಷೆ ದೇಶದ ಸಂವಿಧಾನದ ಎಡ್ಮನೆ ಪರಿಚ್ಛೇದೊಗು ಸೇರೊಡು ಪನ್ಪಿನ ನಿಟ್ಟುಡ್ ತುಳು ಸಾಹಿತ್ಯ ಅಕಾಡೆಮಿಲ ಸೇರ್ದ್ ಬೇತೆ ಬೇತೆ ತುಳು ಸಂಘಟನೆಲು ಅಂಚನೆ ಮಾತ ತುಳುವೆರ್ ಒಟ್ಟಾದ್ ಒಂಜಿ ಬಾಮಲ್ಲ ಹೋರಾಟೊನ್ಲ ಮಲ್ತೊಂದುಲ್ಲೆರ್, ಅಂಚನೆ ಸರಕಾರೊನ್ಲ ಒತ್ತಾಯ ಮಲ್ತೊಂದುಲ್ಲೆರ್. ಉಂದೆತ ಒಟ್ಟುಗೆ ಒಂಜಾತ್ ಜನ ತುಳುವೆರ್ ಸೇರ್ದ್ ತುಳು ಲಿಪಿನ್ ತುಳುವೆರೆಗ್ ಕಲ್ಪಾವುನ ಒಂಜಿ ಬೇಲೆನ್ ಸುದ್ದಿದಾಂತೆ ಮಲ್ತೊಂದುಲ್ಲೆರ್. ಐಟ್ ಜೈ ತುಳುನಾಡು ಸಂಘಟನೆಲ ಒಂಜಿ. ನಮ್ಮ ಅಪ್ಪೆ ಭಾಷೆ ತುಳು ಲಿಪಿನ್ ಮಾತ ತುಳುವೆರ್ ಕಲ್ಪೊಡು, ತುಳು ಭಾಷೆ ಲಿಪಿತ ಮಿತ್ತ್ ನಂಕ್ ತುಳುವೆರೆಗ್ ಮಾತೆರೆಗ್ಲ ಮೋಕೆ ಅಭಿಮಾನ ಉಪ್ಪೊಡು. ಅಪಗಂಡ ಮಾತ್ರ ನಮ್ಮ ತುಳು ರಾಜ್ಯದ ಅಧಿಕೃತ ಭಾಷೆ ಆವೊಡು ಪನ್ಪಿನ ಒಂಜಿ ಅಂಗಲಾಪು, ಅಂಚನೆ ದೇಶ ತುಳು ದೇಶದ ಎಡ್ಮನೆ ಪರಿಚ್ಛೇದೊಗು ಸೇರಾವೊಡು ಪನ್ಪಿನ ತುಳುವೆರ್ನ ಒಂಜಿ ಉಡಲ ಬುಲಿಪುಗು ಒಂಜಾತ್ ಬಲ ಸಿಕ್ಕಿಲೆಕ್ಕಲ ಆಪುಂಡು. ಈ ಒಂಜಿ ಎಡ್ಡೆ ಉದ್ದೇಶೊಡು ಅಲ್ಪಲ್ಪ ತುಳು ಲಿಪಿನ್ ಕಲ್ಪಾವುನ ತರಗತಿಲೆನ್ ತುಳುವೆರೆಗಾದ್ ನಡಪವೊಂದು ಉಲ್ಲೆರ್ ಜೈ ತುಳುನಾಡು ಸಂಘಟನೆದಕುಲು. ಮಸ್ತ್ ಜನ ಈ ಜೈ ತುಳುನಾಡು ಸಂಘಟನೆದ ಅಡಿಟ್ ತುಳು ಲಿಪಿನ್ ಕಲ್ತುದು ಇನಿಕಾನಗ ತುಳು ಲಿಪಿ ಬರೆದ್ ಓದರೆಗ್ಲ ಕಲ್ತುದೆರ್ ಪನ್ಪಿನ ವಿಚಾರ ಮಸ್ತ್ ತೆರಿನಗ ಮಸ್ತ್ ಖುಷಿ ಆವೊಂದುಂಡು. ಉಂದೆತ ನಡುಟು ಕೊರೋನಾ ಪನ್ಪಿನ ಮಹಾಮಾರಿ ಲೋಕೊರ್ಮೆಡ್ ಪರಡುದು ನರಮಾನಿನ ಜೀವಗು ಕುತ್ತ ಕೊನೊವೊಂದುಪ್ಪುನ ವಿಚಾರಲ ಮಾತೆರೆಗ್ಲ ತೆರಿದುಂಡು. ಈ ಪೊರ್ತುಡು ಮಸ್ತ್ ಜನ ಒಂಜೇ ಕಡೆಟ್ ಸೇರ್ರೆಗ್ ಬಲ್ಲಿ ಪನ್ಪಿನ ಇಚಾರೊಡು ಅವೆನ್ ಪಿದಾಯಿ ಪೋದು ಮೊಕುಲು ಲಿಪಿ ಕಲ್ಪವೊಂದಿಜ್ಜೆರ್ ಇತ್ತೆ. ಪಿದಾಯಿ ಪೋದು ಕಲ್ಪಾವರೆಗ್ ಸಾಧ್ಯ ಆವಂದಿನೆಡ್ದಾವರ ಅಕುಲು ನಂಕ್ ನಮ್ಮ ನಮ್ಮ ಇಲ್ಲಲ್ಡೇ ಕುಲ್ಲುದು ಕುಲ್ಲುದು ಲಿಪಿ ಕಲ್ಪುನ ಲೆಕ್ಕ ಆನ್ಲೈನ್ ತರಗತಿನ್ ಶುರು ಮಲ್ತ್ದೆರ್. ನಮ್ಮ ನಮ್ಮ ಇಲ್ಲಡೆ ನಮ್ಮ ಮೊಬೈಲ್ಡ್ ಅತ್ತ್ಡ ಕಂಪ್ಯೂಟರ್ದ ಮೂಲಕ ಅಕುಲು ದಿನನಿತ್ಯ ಕೊರ್ಪಿನ ತುಳು ಲಿಪಿತ ಪಾಠೊಲೆನ್ ಕಲ್ಪೊಲಿ. ಆನ್ಲೈನ್ಡ್ ಕಲ್ತ್ದ್ಲ ಮಸ್ತ್ ಜನ ಇನಿ ಅಕುಲು ಕಲ್ತ್ದ್ ಬೊಕ್ಕೊರಿಯಗ್ ಕಲ್ಪಾವುನಾತ್ ಬಿರ್ಸೆರಾತೆರ್. ಮಸ್ತ್ ಜನ ಕಲ್ಪಾದಿನಕುಲು ಕಲ್ಪಾರ್ಥಿಲೆಗ್ ಈ ಒಂಜಿ ತುಳು ಲಿಪಿನ್ ಕಲ್ಪಾವೊಂದುಲ್ಲೆರ್. ಕಲ್ಪರೆಗ್ಲ ಮಸ್ತ್ ಸುಲಭ ಉಂದು, ದಾಯೆ ಪಂಡ ಒಂಜಿ 10 15 ದಿನತ ಅವಧಿಡ್ ದಿನಕ್ಕೊಂಜಿ ಒಂಜಿ ಅರ್ಧ ಗಂಟೆ ನಮ್ಮ ತುಳು ಲಿಪಿತ ಕ್ಲಾಸ್ ಗೆತೊಂಡ ಪಂದಾಂಡ ಬೊಕ್ಕ ನಂಕೆ ಆಶ್ಚರ್ಯ ಆಪುಂಡು, ನಂಕ್ ಒಂಜಿ ರೀತಿದ ಪೆರ್ಮೆಲ ಆಪುಂಡು. ಯಾನ್ ತುಳು ಲಿಪಿನ್ ಈತ್ ಬೇಗ ಕಲ್ತೆನ ಪಂದ್ ನಂಕ್ ಆಪುಂಡು. ಎಂಕೊಂಜಿ ಬಾರಿ ಒಂಜಿ ಮನಸ್ಸುಡ್ ಒಂಜಿ ಕೊರಗೆ ಇತ್ತ್ಂಡ್ ದಾದ ಪಂಡ ಯಾನ್ ತುಳು ಕೂಟ ಉಡುಪಿ ತುಳು ಕೂಟೊಡು ಇತ್ತೆ, ಮಸ್ತ್ ಬೇತೆ ಬೇತೆ ಕಾರ್ಯಕ್ರಮಲೆನ್ ಸಂಯೋಜನೆಲ ಮಲ್ತೊಂದಿತ್ತೆ. ತುಳುತ ಮಿತ್ತ್ ಮಸ್ತ್ ಮೋಕೆ ಉಂಡು, ತುಳುತ ಮಿತ್ತ್ ಬರವು ಕಬಿತೆ ಪೂರ ಬರೆಯೊಂದಿತ್ತೆ. ಆಂಡ ಒಂಜಿ ಎಂಚಿನ ಇತ್ತ್ಂಡ್ ಪಂಡ ಮನಸ್ಸುಡು ಅಯ್ಯೋ ಎಂಕ್ ತುಳು ಲಿಪಿನ್ ಒಂಜಿ ಕಲ್ಪರೆಗ್ ಆಯಿಜತ್ತ ಪನ್ಪಿನ ಒಂಜಿ ಬೇನೆ ಇತ್ತ್ಂಡ್. ಮೊರನೆ ಇಂಚಪ್ಪ ಒಂಜಿ ಒಂಜಿ ವಾಟ್ಸಪ್ ಕೋಪೆಡ್ ತೂನಗ ತುಳು ಬಲೆ ತುಳು ಲಿಪಿ ಕಲ್ಪುಗ ಕಲ್ಪುವರ್ ಪಂದಾಂಡ ಈ ಒಂಜಿ ಲಿಂಕ್ಗ್ ಉಂದೆಕ್ ಜಾಯಿನ್ ಆಲೆ ಪಂದ್ ಇತ್ತ್ಂಡ್. ಆ ಲಿಂಕ್ನ್ ಯಾನ್ ಅವೆನ್ ಒತ್ತುದು ಐಕ್ ಜಾಯಿನ್ ಆಯೆ. ಐಡ್ ಬೊಕ್ಕ ಎಂಕ್ ತುಳು ಲಿಪಿ ಕಲ್ಪವರೆಗ್ ಶುರು ಮಲ್ತೆರ್. ಐಟ್ ಎಂಕ್ ಕಲ್ಪಾವುನ ಕಲ್ಪಾದಿಲು ರಡ್ಡ್ ಜನ, ಒರ್ತಿ ಉಷಾ ಪೂಜಾರಿ ಪಂದ್, ಬೊಕ್ಕೊಂಜಿ ಪೊಣ್ಣು ಮಗಲ್ ಬನಶ್ರೀ ಪಂದ್. ರಡ್ಡ್ ಜನಲ ಬಾರಿ ಒಂಜಿ ಎಡ್ಡೆ ಒಂಜಿ ಜೋಕುಲು. ಎಂಕ್ ಮಸ್ತ್ ಖುಷಿ ಆಪುಂಡು, ದಾಯೆ ಪಂಡ ಎಡ್ಡೆ ಎಲ್ಯ ಜೋಕ್ಲೆಗ್ ಒಂಜಿ ಬಾಮಿದ್ ಪನ್ಪುನ ಲೆಕ್ಕ ಅಕುಲು ದಿನಾಲ ತುಳು ಲಿಪಿನ್ ಪೊರ್ಲುಡು ಕಲ್ಪವೊಂದಿತ್ತೆರ್. ಏತ್ ಸಲ ಎಂಕುಲು ತಪ್ಪು ಮಲ್ತ್ಂಡಲ ರಡ್ಡ್ ರಡ್ಡ್ ಮೂಜಿ ಮೂಜಿ ಸಲ ಕೇಂಡಲ ಅವೆನ್ ಕುಡ ಕುಡ ತಿದ್ದುದು ಸರಿ ಮಲ್ತ್ದ್ ಎಂಕ್ಲೆಗ್ ತೆರಿಪಾದ್ ಕೊರೊಂದಿತ್ತೆರ್. ಅಂಚಾದ್ ಎಂಕ್ ಈತ್ ಬೇಗ ಒಂಜಿ 10 15 ದಿನೊಟೆ ಯಾನಿತ್ತೆ ಎಂಕ್ ಆತೊಂಜಿ ಧೈರ್ಯ ಬತ್ತ್ಂಡ್. ಯಾನ್ ಕುಡೊರಿಯಗ್ ಕಲ್ಪವೊಲಿ ಪನ್ಪಿನ ಒಂಜಿ ಆತ್ಮವಿಶ್ವಾಸಲ ಎನ್ನಡ ಉಂಡು. ಯಾನ್ ಎನ್ನನ್ ಈ ಮಟ್ಟೊಗು ಬುಲೆಪಾಯಿನ ಆ ರಡ್ಡ್ ಜನ ಟೀಚರ್ಸ್ನಕ್ಲೆಗ್ಲ ಯಾನ್ ಇನಿ ಎನ್ನ ಉಡಲ ಮೋಕೆದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದುಲ್ಲೆ. ಅಂಚನೆ ಜೈ ತುಳುನಾಡು ಸಂಘಟನೆದಕ್ಲು, ಅಕ್ಲ್ನ ಈ ಒಂಜಿ ಬೇಲೆಗ್ ಈ ಪೊರ್ತುಡು ಯಾನ್ ಮಸ್ತ್ ಒಂಜಿ ಅಭಿನಂದನೆ ಸಂದಾಯ್ತ ಮಲ್ಪರೆಗ್ ಬಯಕುವೆ. ದಾಯೆ ಪಂಡ ಕಲ್ಪುನಕ್ಲೆಡ ಒಂಜಿ ನಯ ಪೈಸೆದ ಒಂಜಿ ಪಣವುದ ಒಂಜಿ ಪಂದ ಶುಲ್ಕ ಒಂಜಿ ಚಾರ್ಜ್ ದೆತೊನಂದೆ ಅಕುಲು ಫ್ರೀ ಆದ್ ಮಾತೆರೆಗ್ಲ ಕಲ್ಪವೊಂದುಲ್ಲೆರ್. ಅವು ಒಂಜಿ ಅಕಲ್ನ ಒಂಜಿ ಎಂಚಿನ ಪಂಡ ಒಂಜಿ ನಿಸ್ವಾರ್ಥ ಸೇವೆ ಪನೊಲಿ. ದಾಯೆ ಪಂಡ ಅಕ್ಲೆನ ಕೆಲಸದ ನಡುಟು ಅಕುಲು ಪುರ್ಸೊತ್ತು ಮಲ್ತೊಂದು ಒಂಜಿ ತುಳು ಲಿಪಿನ ಮಾತೆರೆಗ್ಲ ಕಲ್ಪಾವೊಡು, ಈ ತುಳುನಾಡು ಮಾತೆರ್ಲ ಲಿಪಿ ಕಲ್ಪೊಡು ಪನ್ಪಿನ ಅಕಲ್ನ ಒಂಜಿ ಮನಸ್ಸು ಉಂಡತೆ. ಐಕೋಸ್ಕರ ಯಾನ್ ತುಳು ಅಕಾಡೆಮಿದ ಸದಸ್ಯ ಆದಕ್ಲೆಗ್ ಈ ಸಂದರ್ಭಡು ಅಭಿನಂದನೆ ಪಂಡ್ರೆಗ್ ಬಯಕುವೆ. ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದು ತುಳು ತುಳುನು ಬುಳೆಪಾಗ ಯಾನ್ ಮಾತೆರ್ಡಲ ಬಿನ್ನಪ ಮಲ್ತೊನುನು, ನಿಕುಲು ಮಾತೆರ್ಲ ಐನಾತ್ ಜನ ಈ ತುಳು ಲಿಪಿ ಕಲ್ಪುನ ಆನ್ಲೈನ್ ತರಗತಿಗ್ ಸೇರ್ಲೆ, ತುಳು ಲಿಪಿ ಕಲ್ಪುಲೆ, ತುಳು ಭಾಷೆನ್ ಒರಿಪಾಲೆ, ಬುಳೆಪಾಲೆ. ಐನಾತ್ ಬೇಗ ನಮ್ಮ ತುಳು ಭಾಷೆ ದೇಶದ ಎಡ್ಮನೆ ಪರಿಚಯದಗು ಸೇರುಲಕ್ಕ ಆವಡ್. ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದು ಬೇಲೆ ಬೆನ್ಕ ಪನೊಂದು ಪನೊಂದು ಎನ್ನ ರಡ್ಡ್ ಪಾತೆರನು ಮುಗಿಪುವೆ.